ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ. ಎಂಜೊಲ್ಲರು ಇನ್ನಿತ ರೆಸಿಪಿ ಎಟ್ಟಿದ ಫ್ರೈ ನಿಕುಲಿಯಪಲ ಮಿನಿ ಎಟ್ಟಿಗಂತರ್ಡ ಖಂಡಿತ ಒಂದು ರೆಸಿಪಿ ಮಾತ್ರ ಒಂದು ಸರ್ತಿ ಟ್ರೈ ಮಲ್ಪಲೆ ಒಂದ್ಸರಿ ಮಲ್ಪೊಲಿ ಇಜ್ಜಂಡ ಮಸ್ತ್ ಪಿರಿಯ ಬೂರುನು ನಮಕೊಂದು ಫ್ರೈ ಮಲ್ಪುನ ಮೂಲಿ ಆನೊಂಜಿ 400 ಗ್ರಾಮ್ ಎಟ್ಟಿದ ತೊಂದೆ ಅವು ಜತ್ತದಾನಗ ಕ್ಲೀನ್ ಮಲ್ತಾನಗ ಈತೆ ಆಯ್ನಿ ನೆಕೊಂಜಿ ಅರ್ಧ ಚಮಚದಾತು ಉಪ್ಪು ಪಾಡ್ಗ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಒಂಜಿ ಅರ್ಧ ಚಮಚ ಮುಂಚಿದ ಪೊಡಿ ಒಂಜಿ ಚಮಚ ಕೊತ್ತಂಬರಿದ ಪೊಡಿ ಒಂಜಿ ಕಾಲು ಚಮಚ ಮಂಜಲ್ದ ಪೊಡಿ ಕಾಲು ಚಮಚ ಎಡ್ಡೆ ಮುಂಚಿದ ಪೊಡಿ ಕಾಲು ಚಮಚ ಗರಂ ಮಸಾಲದ ಪೊಡಿ ಕಾಲು ಚಮಚ ಮೂಲೊಂಜಿ ಚಮಚದಾತು ಕಾರ್ನ್ಫ್ಲವರ್ ಪಾಡೊಂದುಲ್ಲೆ ಹೆಚ್ಚಿನ ಮೈದಲ ಪಾಡೊಲಿ ಅರ್ಧ ಲಿಂಬೆ ಪುಳಿತ ರಸ ಪಾಡುಡು ಅರ್ಧ ಹೆಚ್ಚಿನ ಒಂಜಿಲ ಪಾಡೊಲಿ ಪುಳಿ ಪುಳಿ ಹಾಪುಂಡು ಲಾಯ್ಕ್ ಹಾಪುಂಡು ನಿನ್ನತೆ ಲಾಯ್ ಕಡೆ ಮಿಕ್ಸ್ ಮಲ್ಪುಗ ಇದಕ್ಕೆ ಹೆಚ್ಚ ಮಸಾಲ ಪಾಡ್ರೆ ಬಲ್ಲಿ ಇತ್ತೆ ಒಂದೊಂಜಿ ಕಾಲು ಗಂಟೆ ನಮ್ಮ ದೀಕ ಮ್ಯಾರಿನೇಟ್ ಅವರೆ ಬೇಗ ಹಾಪುಡೊಂದು ಮುಲಿತೇನು ಎಣ್ಣೆ ಬಿಚ್ಚಾರದಿತ್ತೆ ಒಂದು ಎಣ್ಣೆಗಿತ್ತೆ ನಮ್ಮ ಒಂದು ಪ್ರಾನ್ಸನ್ನು ಪಾಡ್ಗ ದೂರ ದೂರ ಪಾಡುಡು ಮಸ್ತ್ ಮುಟ್ಟ ಮುಟ್ಟಲ ಪಾಡ್ರೆ ಬಲ್ಲಿ ಹೊರಾನೆ ಪೂರಲ ಪಾಡ್ರೆ ಬಲ್ಲಿ ಒಂದೊಂದು ಫ್ರೈ ಮಲ್ಪುಗ ನಾನೊಂದು 2 ಸರಿ ಫ್ರೈ ಮಲ್ಪುವೆ ಮತ್ತು ಒಂಜಿ ಸೈಡ್ ಕಾಯ್ದುಂಡು ತಿಕ್ಕುಡೊಂದು ಸೈಡ್ ಕಾಯಗ ಹೆಚ್ಚ ಪೊರ್ತು ತಾಗುಜಿ 5 ನಿಮಿಷಡು ಒಂದು ಫ್ರೈ ಹಾಪುಂಡು ಬೇಗ ಬೇಯ್ಪುಂಡು ಅದನ್ನತ್ತೆ ನಮ್ಮ ಉಲ್ಟ ಮಲ್ಪುಗ ಚೂರು ಮಸಾಲೆ ಬುಡ್ಪುಣು ದೆತ್ತ ತೊಂದರೆ ಹೆಚ್ಚಿನ ಮಸಾಲೆ ಒಂದು ಒಯ್ತೊಂದಿಪ್ಪುಂಡು ಬೇಗನೆ ಒಯ್ಪುಣೊಂದು ಇತ್ತೇನು ದೆಪ್ಪುವೆ ಇತ್ತೇನು ಒರಿನ ಪ್ರಾನ್ಸಲ್ನ ಇಂಚಿನ ಪಾಡ್ದು ಫ್ರೈ ಮಲ್ಪುವೆ ಪ್ರಾನ್ಸ್ ಫ್ರೈ ರೆಡಿ ಆಂಡ್ ಫ್ರೆಂಡ್ಸ್ ಕ್ರಿಸ್ಪಿ ಆದು ಟೇಸ್ಟಿ ಆದಿಪ್ಪುಂಡು ಉಪ್ಪು ಪುಳಿ ಖಾರ ಪುರ ಒಯ್ತೊಂದು ಮಸ್ತ್ ಲಾಯ್ಕ್ ಹಾಪುಂಡು ಒಂದು ಸರ್ತಿ ನಿಕುಲು ಟ್ರೈ ಮಲ್ತು ತೂಲೆ ಎನ್ನ ಚಾನಲ್ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್.